ನಮಸ್ಕಾರ. ಏಪ್ರಿಲ್ 5 ನಂಗೆ ಒಂದೇನು ಮೋದಿಜಿಯರು ನೆನಪಲ್ದಿರು ಆಂಡಲ ಭಾರತಾಂಬೆನ ಮೋಕೆದ ಮಗಲು ತುಳು ಆಪೆನ ಪಚ್ಚ ಮೇಯ್ತ ಬೆಚ್ಚ ಸಿಕೆ ಒಯ್ತದ ಬದುಕ ದಿನ ತುಳುವರೆಯನ ನಂಕ್ ಮಾತ್ರೆಗಳ ಈ ದಿನ ನೆನಪೇ ಉಪ್ಪುಡು ದಾಯಿಗೆ ಪನ್ನಗ ನಮ್ಮ ಅಂಕ ದರ್ಪುದ ತಂಕ ಬೀರದ ತುಳುವೇರು ಬ್ರಿಟಿಷ್ ಕಾಲೋಡು ಹೋರಾಟ ಮತ್ತದು ನಮ್ಮ ತುಳುನಾಡುದ ಪತಾಕೆನು ಕುಡ್ಲಾಡು ರಾಪಾದಿನ ದಿನಲ 1737 ಸವಿ ಏಪ್ರಿಲ್ 5 ತಾನಿ ಅಂಚಾದು ಆ ಹೋರಾಟ ಮದಿನಗಳಿಗೆ ಮಾತೆರೆಗಳ ನಮ್ಮ ಅಕಲ ಆತ್ಮಗೂ ಚಿರಶಾಂತಿ ತಿಕ್ಕಡು ಪಂದಲ ಪ್ರಾರ್ಥನೆ ಮಲ್ಪುನ ದಿನ ಒಂದು. ಇಡೀ ಭೂಮಂಡಲನೆ ನಡುಗಾವನ ಕೊರೋನಾ ನಂಗೆ ಇನಿ ದಿಕ್ಕು ದೆಸೆ ದಾಂತಿ ಲೆಕ್ಕ ಮಲ್ದುಂಡು ಇಲ್ಲಾರ್ದು ಪಿದೈ ಬೈದು ಬರಂದು ಲೆಕ್ಕ ಮಲ್ದುಂಡು ನೆಕ್ಕು ಬೋಡಾದು ಮೋದಿಜಿ ಪಂಡಿರು ನಂಗೆ ಧೈರ್ಯ ದಿಂಜವಡಾಂಡ ನಮ್ಮ 5ನೇ ತಾರೀಕು ದಾನಿ ರಾತ್ರಿ 1 ಗಂಟೆಗೆ ಮಾತೆರ್ಲ ಒಟ್ಟುಗಾದು ಇಲ್ಲದ ಉಲಾಯಿಡು ತುಡರನು ಬೆಳಗಾಗ ಬಂದು ಎಂಕು ಬಾರಿ ಆಲೋಚನೆ ಆಡು ಈ ಸೀಕುಗಳ ನಮ್ಮ ಬೆಳಗವನ ತುಡರುಗಳ ದಾದ ಸಂಬಂಧ ಬಂದು ಅದಾಗ ಎಂಕು ನೆನಪುಗು ಬತ್ತೀನಿ ಲೋಕದ ನರಮಾನಿಗೂ ಮೋಕೆದ ಬೊಲ್ಪು ತೋಜವನ ತುಡರ ಪರ್ಬ ಆನಿದ ಕಾಲುಡು ಎನ್ನ ಅಜ್ಜರ್ನ ಪಿರ ಉರ್ದು ಕೋಲು ನಿನೆ ಬಲಕಿ ಮರ ಪತೊಂದು ಪರ್ಬದಾನಿ ರಾತ್ರಿಡು ಕಂಡದ ಕೋಂಟು ಮೂಲೆಗೆ ಪೋದು ಆ ತುಡರನ ದಿನಗ ಅಜ್ಜೆರಡಕ್ಕೆ ನೊಂದಿತ್ತ ಒಂದು ನಮ್ಮ ದಾಯಗಾತ್ರ ದೀಪಿನಿ ಬಂದು ಆರು ಬಲೇಂದ್ರನ ಕತೆ ತೊಟ್ಟುಗು ಕುಡೊಂಜಿ ಕತೆಯನ್ನು ಪರೊಂದಿತ್ತೇರು ನಮ್ಮ ಖಂಡದ ಬುಲೆ ಗೆತ್ತಿ ಬೊಕ್ಕ ಅಲ್ಪ ಉಮಿಲು ಕ್ರಿಮಿಕುಲು ಪುರಿ ಜಂತುಲು ಪುಟ್ಟುವ ಅವು ನಮ್ಮ ಇಲ್ಲದ ಉಲೈ ಬರ್ರೆ ಬಲ್ಲಿ ಪಂಪಿನ ಕಾರಣಗೂ ಈ ಬೊಲ್ಪುನು ಮುಲ್ಪ ಪೊತ್ತಾವ ಈ ತುಡರ್ಗು ಐಕುಲು ಬೂರ್ದು ಮುಲ್ಪನೆ ತೈಪ ನಮ್ಮ ಇಲ್ಲಗ ಊರುಗು ಬರ್ಪಿನ ಸೀಕುಲು ಕಮ್ಮಿ ಆಪುಡು ಪಂದು ಆ ಪಾತೆರದ ನೆಂಪು ದೊಟ್ಟುಗು ಇನಿ ಮೋದಿಲು ಬಂತಿನ ಆ ತುಡರ ಪೊತ್ತಾವನ ಕಜ್ಜ ಸರಿ ಪಂದು ಎಂಕು ಸೇರಿಡು ನಮ್ಮ ಉನೇನು ಆಲೋಚನೆ ಮಲ್ತಂಡ ನಮ್ಮ ಹಿರಿಯ ಕುಲು ಈ ತುಡರ್ಗು ಆತು ಮಹತ್ವ ಕೊಡ್ತೀರು ಭೂಮಿಡುಪಿನ ಪುರಿ ತೈಯೋಡು ಬಂದು ಟೂಟನ್ನು ಪಾಡ್ದು ಮಣ್ಣಿಗೆ ಹೊಸ ದೇಕಿನ ಕೊರೊಂದಿತ್ತೇರು ಬುಲೆ ಬುಲೆವರೆ ಅವಿನ ತಯಾರು ಮತ್ತೊಂದಿತ್ತೇರು ಇಂಚಿತ್ತಿನ ನಮ್ಮ ತುಳುನಾಡು ಇನಿ ಕೊರೋನಾ ಬೈದುಂಡಲ ನಿರ್ದುಂಬು ನಮ್ಮ ಊರುಲೆಗೆ ಬರಂದಿತ್ತಿನ ಕೋರ ಕೋಟ್ಲೆನ್ನ ನಮ್ಮ ಹಿರಿಯಕುಲು ಇಂಜನೆ ಕಟ್ಟೊಂದಿತ್ತೇರು ಕೋರ ಕೋಟ್ಲ ಬೈದಿನ ಇಲ್ಲಾಗ ಬೇಟೆ ಇಲ್ಲದ ಕುಲು ಪೋರ ಎಜ್ಜಿ ಆ ಇಲ್ಲದ ಕುಲು ಮೊಕ್ಕೊಂಜಿ ಇಲ್ಲಾಗ ಪೋರ ಎಜ್ಜಿ ಪಂಪಿನ ಕಟ್ಟು ಕಟ್ಟಲ ಇತ್ತದು ಆ ಕೋರ ಕೋಟ್ಲ ಬೈದಿನ ಕಲೆಗೆ ನೀರು ಮೀಪವನಿನ ಕ್ರಮ ಇತ್ತುಂಡು ಆನಿ ಅಡು ಇಲ್ಲಡು ಅಡು ಬಲಸದು ಅಕಲ ಎದುರುಳ್ಳ ಒಂಜಿ ದೊಂದಿನ ಕೊತ್ತದು ಆ ದೊಂದಿನ ಅಕಲ ಮಂಡೆಗೆ ತೊರತು ಗೆತ್ತದು ಜನಮಾನಿ ತಿರ್ಗಂದಿನ ಜಾಗಡು ಕೊನದು ದಿವೊಂದಿತ್ತೇರು ಉಂದುಲ ಕ್ರಿಮಿ ಕೀಟಲು ತೈಯೊಡು ಪಂಪಿನ ಆಧಾರದ ಮಿತ್ತುಡೆ ಈ ದೊಂದಿನ ಬೆಳಗಾವಂದಿತ್ತೇರು ನಮ್ಮಿಟ್ಟು ತೊರತು ಗೆಪ್ಪನ ಒಂಜಿ ಕ್ರಮ ಉಂಡು ಏರಾಳ ಪೋಡಿದಿತ್ತೆರಡ ಅಕಲೆಗೆ ಈ ದೊಂದಿ ಜೀಟಿಗೆ ಮಂತದು ತೊರತು ಗೆಪ್ಪನ ಕ್ರಮ ಉಂಡು ಆ ಪೋಡಿಗೆ ಪೋವಂದಿತ್ತುಂಡು ಅವೇ ರೀತಿ ಇನಿತ ದಿನೊಟ್ಟು ಮೋದಿಜಿ ಪಂತಿನ ಅವೇನೆ ಬೊಲ್ಪು ಪೊತ್ತಾಲೆ ನಿಕಲ್ನ ಉಡಲ್ದ ಉಲಾಯ್ದ ಆ ಪೋಡಿಗೆನು ಗೆಪ್ಪುಲೆ ನಮ್ಮ ಮಾತ ಒಂಜೆ ಒಟ್ಟುಗೆ ಉಲ್ಲ ಪಂಪಿನ ಆ ಧೈರ್ಯಡು ಆ ಬೊಲ್ಪುದ ನಿರೆಲ್ಡು ನಮ್ಮ ಮಾತ ಬದುಕುಗ ಪಂದು ಪಂತೇರು ಒಂದೇನು ಮಾತ ತೂನಗ ನಮ್ಮ ಆಲೋಚನೆ ಮಲ್ಪಡು ನಮ್ಮ ದೇಶಗೂ ನಮ್ಮ ಈ ಊರಿಗೂ ನಮ್ಮ ಈ ರಾಜ್ಯಗೂ ಬೈದಿನ ಈ ಸೋಂಕುನು ಗಿಡಪೊಡು ಪಂದಾಂಡ ನಮ್ಮ ಮಾತೆರ್ಲ ಒಟ್ಟುಗಾವಡು ನಮ್ಮ ಸರಕಾರ ಪನ್ನಿನ ನಿಯಮದ ಲೆಕ್ಕ ಬಾಳೋಡು ಬದುಕೋಡು ಈ ಸೋಂಕುನು ನಮ್ಮ ಊರುಡ್ದೆ ಗಿಡಪೊಡು ಪಂದಾಂಡ ಇನಿ ರಾತ್ರಿಗೂ ನಮ್ಮ ಮಾತೆರ್ಲ ಬೊಲ್ಪು ಪೊತ್ತಾಗ ನಮ್ಮ ಊರುದ ದೈವ ದೇವೆರಡ ನಟೊನ್ಗ ಎಂಕಲ್ನ ಊರುಗು ಬೈದಿನ ಈ ಮಾರಿನ ಈ ಸೋಂಕುನು ಗಿಡತದು ಮಾತೆರೆಗಳ ಆರೋಗ್ಯನು ಕೊರ್ಲೇ ಪಂದು ನಟೊನ್ಗ ಸೊಲ್ಮೇಲು.